ತೆರೆಗ್ಲ ಕೋಡದ ವೀಡಿಯೋ ನಾನು ಕಂಟಿನ್ಯೂ ಮಾಡ್ತೊಂದಿಲ್ಲ ಕೋಡ ಇಲ್ಲ ಅರ್ಧ ಮುಲ್ಕಿ ಬರ್ಪು ನಡೆ ಮುಟ್ಟ ವೀಡಿಯೋ ಮಲ್ತಿದ್ದೆ ಐನಿಯರ್ಲ ತೂದಿತ್ತಿಜಾರ್ನ ತೂಲೆ ಒಕ್ಕ ಇನಿ ಅಂಕುಲು ಮುಲ್ಕಿ ಇರ್ದು ಬೊಂಬೈ ಪೋನೆ ಇಟ್ಟ ಜರ್ನಿ ಅಂಕಿನ ಟ್ರೈನ್ದ ಜರ್ನಿಂದ ಪನ್ನಡಿ ಮಧ್ಯಾಹ್ನದ ಮನಸ್ ಪರೋಟ ಚಪಾತಿಲ ಬಯ್ಯದ ಪ್ರಿಯಕ್ಕೆ ಇಡ್ಲಿ ಕನ್ನದೇರಿಗೆ ಚೌಂದೇನವರ ಮುಗಿ ಕೊಡತ್ತೆ ಅಂತ ಜೋರ್ ಬಡಲ ಒಂದಿತ್ತಂಡ ಕುಡಾಡ ಜನ ಪನ್ನೆನಕ್ಕೆ ಬಂದಿದ್ದೀಯ ಕೆಲವರು ಕಂಡಿಡೋರು ಈ ಕಂಡಿಡೋರು ಇತ್ತ ಉಡುಪಿಡಲ್ಲ ಬರ್ತದೆ ಜಿಯಾನ್ ಇಡವಲ್ಲ ಮೂಲ್ಕೊಲ್ಲು ಬಲ ಬರೀಟ ಜಿಯಾನ ಒಂದು ಈ ಸಲ ಕಂಡಿದ ಬರೀತಿಲ್ಲ ಬ್ರೆಡ್ ಅದೇ ಪೂರ ಟೂರ್ ಆಗ್ತದೆ ಮಸ್ತ್ ಸಮುದ್ರ ಪೂರ ತೂವರ ತಿಕ್ಕೋಡು ಮಸ್ತ್ ಖುಷಿ ಹಾಕೊಂಡು ಸಮುದ್ರ ಪೂರ ತೂವರ ತಿಕ್ಕನಾಗ ಇದು ಬೊಕ್ಕ ಕಂಡ ಒಂದು ತೂನಾಗಂತ ಪನ್ಪುನೆ ಬರ್ಚು ಮಸ್ತ್ ಖುಷಿ ಹಾಕೊಂಡು ಮೂಲು ರಡ್ ಜನತ ಫೋಟೋ ಪೂರ ಒಂದುಂಡು ಒರಿ ಫೋಟೋ ತೆಪ್ಪುನಿಗೆ ಒರಿ ಪೋಸ್ ಕೊಟ್ಪುನು ಒಬ್ಬರಿ ಒಕ್ಕೊರಿ ಫೋಟೋ ತೆಪ್ಪುನು ಅಂಚ ಪೂರ ಒಂದಿತ್ತಂದ್ರೆ ಹೊರ ಒಟ್ಟಿಗೆ ಒಂದು ಕೊಟ್ಟು ಗೊಬ್ಬೇರು ಬೊಕ್ಕರ ಒಯ್ತೊಂಡ್ರೆ ಶುರು ಮಲ್ಪೇರು ಈ ಜನ ತೂವಲಿ ಈ ಜನ ಏರ್ನೆಲ್ಲ ಕೈತು ಪೋಂದಿಟ್ಟಿದ್ದೇವೆ ಬೊಕ್ಕ ಬೊಕ್ಕ ಪಾರ ಶುರು ಮಲ್ತಾನೆ ಪ್ರಿಯಕ್ಕನೆ ಅವಡಿತ್ತಂಡು ಎಂಕಲ್ನ ಕೈತಲ್ಲಿ ಕುಳ್ಳು ಬಂಡಲ ಕುಳ್ಳು ಒಂದು ಇತ್ತಿಜೋಲು ಜಿಯಾನಗಂಚೇನೆ ಒಂದು ಜಪ್ಪು ಬಂಡಲಕ್ಕೆ ಏನೊಂದು ಇತ್ತಿಜೆ ಒರಿ ಜೆತ್ತಂಡು ಒರಿ ಜಪ್ಪು ಜೇರತ್ತೆ ಜೆತ್ತಂಡು ಒಟ್ಟಿಗೆ 2 ಜನ ಎಲ್ಲ ಜಪ್ಪೋಡು ಅಂಚಾದೆ ಬೊಕ್ಕೊಂಜಿ ದಾದ ಪಂಡನೆಟ ಫೋನಾಗೆ ಇಂಕ ಮಸ್ತ್ ಇಷ್ಟ ಆಪುನು ಒಂದು ಕಂಡೋಲು ದಯ ಬಂಡೊಂಡತ್ತೆ ನಮ್ಮ ಪೂರ ಕಂಡೈತೆ ಈದ್ ಮಲ್ಲ ಕಂಡೆತ್ತೇನೆ ಒಂಜೆಟ್ಟು ಸಾಗೋಲಿ ಮಲ್ಪತೆ ಮುಕ್ಕುಲ್ ತುಳಿಗೆ ಚೌಕ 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 ಮಲ್ತದ್ದು ಒಂಜೊಂಜಿ ತುಂಡೋಡು ಸಾಗೋಲಿ ಮಲ್ಪುನು ಯಾನ್ ಎನ್ನೊಂದು ಎಲ್ಲ ಬೇತೆ ಬೇತೆ ಹಾಕ್ಲಾನ ಅತ್ತೆ ಈ ನಂದು ಏನೆಲ್ಲ ರೀಸನ್ ಇಪ್ಪು ಆತ ಎಲ್ಲಿಯೇಟು ಮಸ್ತ್ ಎಲ್ಲೇ ಚೌಕಾಲ ಮಲ್ತದ್ದು ಸಾಗೋಲಿ ಮಲ್ಪೇರು ಮುತ್ತುಲೆಗೆ ಕೆಲವು ಕಳಸ ಕಡೆಟ್ಟು ಪೂರ ತಟ್ಟದು ಪೂರ ದೀತೇರು ಅಂಚ ಮೂಲು ಒರಿಯಾನ ಒರಿ ಒಯ್ತದೆ ತೊಂದಾಂಡು ಇತ್ತ ಹಾಲು ನಲ್ಪ ಒಲ್ಲೇರಿ ಹಾಲು ಲಂಚೇನೆ ಗೊಬ್ಬುನ ತೂಯೊಂಡ ಕೂಡ ಒಯ್ತದೆ ತೊಂದ್ಬೋಲು ಮೊಸಲ್ನ ಕೈ ಇಟ್ಟು ಮುಕ್ಕುಲ್ 2 ಜನ ಒಂಜಿ ಆಪೇರು ಜಿಯಾನ್ಲ ನೀಯಲ್ಲ ಒಂಜಿ ಆಪೇರು ಬೊಕ್ಕ ಬೊಕ್ಕ ಹಾಲು ಒರ್ತಿಯ ಸಪ್ರೇಟ್ ಒರಿಬೋಲು ಅಂಚ ಪ್ರಖಂಡ ಪುರ ತುಂಬ ವ್ಯಾಪಾರ ಗೊಬ್ಬರ ಮೂಲ ಪೂರ ಮಮ್ಮಿ ನೋಡ್ಕೊಳ್ತೇನೆ ಬಲೆ ಬಲೆ ಮಕ್ಕಳು ಒಂದೊಂದು ಸಾಮಾನು ಸತ್ತಿಂದ ಕುಳಿತೇನೆ ಓಡೆ ಮಿತ್ತು ಬರ್ಚಿ ಜಿಯಾನ್ ಜಪ್ಪುತ್ತಿರ್ತೇವೆ ದಾಲ ಮಾರೋ ಬರ್ತನೆ ಇಂಕೆ ಎಲ್ಲ ಟೆನ್ಷನ್ ಆಪುಂಡು ಈ ಜೋಕುಲು ಉಂಡತ್ತೆ ನನ್ನಕ್ಕೆ ನಾವು ಬೋಡು ಉಂಡು ಬೋಡು ಬೋಡು ಉಂಡು ಅವರ ಟ್ರೈನ್ ಉಂಡತ್ತೆ ಡಬಲ್ ರೇಟ್ ಈಗೆಲ್ಲ ಅಲ್ಲ ಎತ್ತಬೇಕಲ್ಲ Itu malah, ini mana desi?
एसी कोच तुले एसी कोच ये कल्पना ले एसी नीचे ये मन ट्रेन ना ने ये तुम्हारा नो मैं आसमान गाड़ा बामना मन ट्रेन तो ये किन्या नो ना ये तुम्हारा वो ये डे मिशन नो ट्रेन डा उंटने डा ट्रेन डा उंटने और मुझे जितने अरे तुम लड़नो ಅವು ಟ್ರೈನ್ ಫೋನೆ ಟೆಂಕಿನ ಟ್ರೈನ್ ಒಂದು ಒಟ್ಟಿಗೆ ಮಾರಾಗ್ತದೆ ಅದಕ್ಕೋಸ್ಕರ ಅವು ಹೋಗಿ ಅದಕ್ಕೆ ಟೆಂಕಿನ ಟ್ರೈನ್ ಕಂಡು अरे यार इतना इंचने कला बस्टडी आई जो बस्टेड टाइम पైన కూడా ಏನಪ್ಪ ಮಾರೋ ಪೂರ ಬಂದ ಬೋಡು ಅಂತ ಹೋಗ್ಬೋದು ದಾದ ವೀಡಿಯೋ ಪಂಡುಂಡತ್ತೆ ಮೊಕುಲು ಏಳು ಸೂಟ್ ಕೇಸ್ ಪೂರ ಇತ್ತಂಡು ಪಂಡ ಜನರದ್ದು ಜಾಸ್ತಿ ಅಕ್ಕನ ಸೂಟ್ ಕೇಸ್ ಇತ್ತಂಡು ಅಷ್ಟು ಶೋಕ್ ಇತ್ತಂಡು ಅದಕ್ಕೋಸ್ಕರ ನಿಂಚು ವೀಡಿಯೋ ಮಾಡಿ ಒಂದು ಕತ್ತಲ ಏನಾಗದ ರೋಜ್ ಒಂದು ಇತ್ತ ರಾತ್ರಿದ ಮನಸ್ಸಿಗೆ ಕುಲ್ದೆ ಎಂಕುಲು ಇಲ್ಲಾರ್ದೆ ಪತಂಬತ್ತಿ ಇತ್ತ ಅಂಚ ಮಧ್ಯಾಹ್ನ ಪತಂಬತ್ತಿ ಇತ್ತ ಬೈಯಾಗ ಪ್ರಿಯಾಕ ಪತಂಬತ್ತಿ ಇತ್ತೀರು ಆಚೆ ಮಸ್ತ್ ಜನ ಇತ್ತಂಡ ಒಂದೊಂದಿನ ಪತಂಬತ್ತಂಡ ಖುಷಿ ಆಪುಂಡು ಮಾತೆರ್ಲ ಒಟ್ಟಿಗೆ ಪೂರ ತಿಂದ್ರ ಅಂಚ ಪ್ರಿಯಾಕ ಇಡ್ಲಿಲ್ಲ ಕೋರಿಲ ಪತಂಬತ್ತಿ ಇತ್ತೀರು ಬೊಕೈನ ಪಂಡುಂಡತೆ ಟ್ರೈನ್ ಒಂಜಿ ಖುಷಿ ಆಪುಂಡಾದ ಪಂಡ ಒಯ್ಕಲ ಟೆನ್ಷನ್ ಇಪ್ಪುಜಿ ಇಂದು ನಮಕ್ ಪೋಡಿಗೆಲ್ಲ ದಾಲ ಇಪ್ಪುಜಿ ಇಂದು ಬೊಕೈನ ಪಂಡ ವನಸ್ ಅವಡು ಚಾ ಕಾಫಿ ತಿಂಡಿ ಏಯ್ನ ಬೋರ್ಡ್ ಪೂರಲ ಟ್ರೈನ್ ಮಾರು ಬರ್ಪೇರು ಬೊಕ ಕೆಲವು ದೆತೊನ್ನಕಲು ದೆತೊನ್ನೇರು ಎಂಕುಲು ದೆತೊಂಜ ಟ್ರೈನ್ ಎಂಕುಲು ಇಲ್ಲಾರ್ದೆ ಪತ ಆಡ್ಬಾರ್ದು ಅಂಚ ಬೊಕ್ಕೊಂಜಿ ಎಡ್ಡೆ ಪಂಡ ಟ್ರೈನ್ ಟಾಯ್ಲೆಟ್ ಪೂರ ಇಟ್ಕೊಂಡು ಉಲಾಯ್ಡೆ ಬಸ್ಸಿಟ್ಟು ಪೂರ ಎಂಚ ಗೊತ್ತುಂಡೆ ಅಲ್ಪ ಹೋಟೆಲ್ಡ್ ಅಲ್ಪ ನೆಟ್ಟ ಉಂಟವೇರದೆ ಅಪ್ಪ ಮಾತ್ರ ಪೋಡಾಪುಂಡು ಆಂಡೆ ಟ್ರೈನ್ ಪೂರ ಅಂಚ ಇಜ್ಜಿ ನಮಗೆ ಏತ್ ಪೊರ್ತುಗುಲ ಪೋಲಿ ಅವೊಂಜಿ ಎಡ್ಡೆ ಇಂಕ ಐಕೊಂಜಿ ಕರ ಟ್ರೈನ್ ಎಡ್ಡೆ ಆಪುನು ಮೂಲು ಜಿಯಾನಿಲ್ಲ ನಿಯಾನಿಲ್ಲ ಇಂಕ ಮಿಸ್ ಮಲ್ತೆ ಬಿಡ್ತನು ಪಂಡ ಇಂಕ ಕುತ್ತು ಕುಲ್ದಿರ್ತೈತೆ ಅದಕ್ಕೋಸ್ಕರ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್ ನಾನು ಗೊತ್ತಿರ್ತೀಯ ಆಗ ಪಂಡ ರಾತ್ರಿ ಒಂಚು ಕಡೆ ಶಿಕ್ಕೆ ಇರ್ತೇನೆ ಅದೇ ಮತ್ತೆ ಕೆಲವು ಕಡೆ ಚಳಿ ಹಿಂದೆ ನನ್ನ ಕಣ್ಣುದ್ರೆ ಬ್ಲ್ಯಾಕ್ ಆಗಿ ಸರಿ ನಿದ್ರೆ ಇರ್ತೈತೆ ಅದಕ್ಕೋಸ್ಕರ ಇಲ್ಲಿ ಮಸ್ತ್ ಕಪ್ಪು ಹೋಗಿನ ಅದ ವೀಡಿಯೋ ಮಸ್ತ್ ಹೋಗಿನಿ ಕಪ್ಪು ಈ ಅನ್ನ ಕೊಟ್ಟು ಬರೋದು ಇಲ್ಲ ಅದಕ್ಕೆ ಲಕ್ಕೇಶ್ಪುರ ಅಂತ ಅಂಚಾರು ನೆಕ್ಸ್ಟ್ ನಾನೇ ಎಂಕುಲು ಚಪ್ಪರ ಲಾಸ್ಟ್ ಸ್ಟಾಪ್ ಎಂಕುಲು ಚಪ್ಪರ ಒಂದು ಟೆನ್ಷನ್ ಇತ್ತು ಏರ್ಸ್ ಕೊಟ್ಟಕ್ಕ ಚಪ್ಪ ಒಂದು ಪೋಲ್ ಎಂಕುಲಿತ್ತೆ ಎಂಕುಲ ಸ್ಟಾಪ್ ಕರ್ಕೊಂಡದೆ ಲಾಸ್ಟ್ ಸ್ಟಾಪ್ ಅಡೆ ಕೈಕಾಲ ಒಂದು ಲಜ್ಜಿ ಅನ್ನ ಪುಕ್ಕಲಂಚೆನೆ ಬಿದ್ದಾಡ್ತಿತ್ತೆ ಒಂಚೂರು ಪನ್ನ ಲೇಟ್ ಆಂಡ್ ಪಂಡ ಬರೋಡತ್ತೆ ಎಂಕ್ಲಿನ ಇಲ್ಲಾರ್ದಾಡೆ ಬರ್ಬಲ್ಲ ಟೈಮ್ ಆಗೋಣ ಅಂಚಾದೆ ಇದಕ್ಕೋಸ್ಕರ ಎಂಕುಲು ಇತ್ತೆ ಜಟ್ಟ ಟ್ರೈನ್ ಎದ್ದು ಜಗ್ಗದು ಅನ್ನ ಕೊಟ್ಟಾಗಲು ಕಾಫಿ ನಿಂತಿದ್ದು ಪಂಡ ಲಗೇಜ್ ಮಸ್ತ್ ಉಂಡತ್ತೆ ಎಂಕ ರಾಬುಜಿ ಒಲಿಯಾಗ ಬಂದು ಬೊಕ್ಕ ಜೋಕುಲ್ಲ ಅಂಚಿಂಚು ಬಲ್ಪತ್ತ ಇದಕ್ಕೋಸ್ಕರ ಆ ಬನ್ನಟ್ಟೆ ಎಂಕುಲು ಕಾತೇನೆ ಪಾಪೊಂದು ಐದು ನಿಮಿಷ ಲೇಟ್ ಆಂಡ್ ಆತೆ ಯಾಕಂದ್ರೆ ಆರ್ಲ ಲಕ್ಕದ ಕಣ ಟ್ರೈನ್ ಪೂರ ಬರೋಡಾಪುಂಡತೆ ಅಂಚ ಅದಕ್ಕೋಸ್ಕರ ಎಂಕುಲು ಇತ್ತೆ ಉಂತುದುನು ಟ್ರೈನ್ ಅಂತ ಕೊಟ್ಟು ಉಂಟು ಬೊಕ್ಕ ಹೋಗ್ತಿದ್ವು ಅಲ್ಲ ಎಂಕುಲು ಒಂದು ರಿಕ್ಷಾ ಹೊಡ್ತು ಯಾಕಂದ್ರೆ ಒಂದು ರಿಕ್ಷಾ ಹೊಡಕ್ಕೆ ಹೊಂದಿಲ್ಲ ಈ ಅನ್ನ ಕೊಟ್ಟಲ್ಲ ಬರ್ತೇನೆ ಅಂತ ಕಳ್ಕೊಂಡ ಒಂದೇ ರಿಕ್ಷಾ ಹೊಡ್ಕೊ ಆರಾಮ ಎರಡು ರಿಕ್ಷಾ ಮಾಡ್ಕೊಡಕ್ಕೆ ಲಗೇಜ್ ಕೊಡೋಣ ಅದಕ್ಕೋಸ್ಕರ ನನ್ನ ಇಲ್ಲಡೆ ಹೋದು ಎದ್ದು ಗಂಟೆ ಬೋಡಿ ನಮಗೆ ಇಲ್ಲಡೆ ಹೋದಿರ್ತಾರ
ಇನ್ನಿತ್ತ ವಿಡಿಯೋ ನಾನು ಇಡೆಗೆ ಏನು ಮಲ್ಪೆ ದಾದ ಪಂಡ ನಾನು ಇಲ್ಲ ಪೋಡು ಐಡ್ದು ಬೊಕ್ಕ ನಾನು ನೆಕ್ಸ್ಟ್ ದ ವಿಡಿಯೋ ತಿಕ್ವೆ ಆತ್ನೇಟ ಮಾತೆ ರೆಗ್ಲಾ ಬಾಯ್.